ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 14/3/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೆ. ಜ್ಞಾನದ ವಿಭಾಗನೆ ಬೇತೆಯಾದುಂಡು, ಯೋಗದನೆ ಬೇತೆಯಾದುಂಡು. ಯೋಗರ್ದು ಆತ್ಮ ಸತೋಪ್ರಧಾನ ಆಪುಂಡು, ಯೋಗಗಾದು ಏಕಾಂತತೆದ ಅವಶ್ಯಕತೆ ಉಂಡು. ಪ್ರಶ್ನೆ: ಸ್ಥಿರವಾದ ನೆನಪುಡುಪುನ ಆಧಾರದಾದುಂಡು. ಉತ್ತರ: ನಿಖಿಲ್ನ ಕೈತಲ ಎಂಚಿನ ಮಾತ ಉಂಡು, ಮಾತೆಲ್ಲ ಮರೆತು ಪೋಲೆ. ಶರೀರಲ ನೆನಪುಗು ಬರ್ರೆ ಬಲ್ಲಿ ಮಾತೆಲ್ಲ ಈಶ್ವರಿಯ ಸೇವೆಡು ಉಪಯೋಗ ಮಲ್ಪಲೆ. ಇಂದುವೇ ಪರಿಶ್ರಮವಾದುಂಡು. ಈ ಬಲಿಹಾರಿರ್ದೆ ನೆನಪು ಸ್ಥಿರವಾದುಪ್ಪೆರೆ ಸಾಧ್ಯ. ನಿಖುಲು ಜೋಕುಲು ಪ್ರೀತಿರ್ದು ಬಾಬನು ನೆನಪು ಮಲ್ಪೊರು ಪಂಡಿತ್ತಂಡ ನೆನಪುಡ್ದು ನೆನಪು ತಿಕ್ಕೊಂಡು. ಬಾಬಾ ಶಕ್ತಿನ ಕೊರ್ಪೇರು. ಶಕ್ತಿರ್ದೆ ಆಯಸ್ಸು ಜಾಸ್ತಿ ಆಪುಂಡು. ಆತ್ಮ ಸದಾ ಆರೋಗ್ಯವಂತ ಅದು ಬಿಡ್ಕೊಂಡು. ಓಂ ಶಾಂತಿ. ಇತ್ತೆ ಜ್ಞಾನ ಬೊಕ್ಕ ಯೋಗ 2 ವಿಷಯಲುಂಡು. ಬಾಬನ ಕೈತಲ್ ಮಸ್ತ್ ಮಳ್ಳ ಖಜಾನೆಯುಂಡು. ಐನು ಜೋಕ್ಲೆ ಕೊರ್ಪೇರು. ಬಾಬನ ಏರು ಹೆಚ್ಚ ನೆನಪು ಮಲ್ಪೇರು, ಆಕಲಿಗೆ ಹೆಚ್ಚಿನ ಶಕ್ತಿ ತಿಕ್ಕೊಂಡು. ದೇಪಂಡ ನೆನಪುಡ್ದು ನೆನಪು ತಿಕ್ಕೊಂಡು ಎಂಕುಲು ನೆನಪು ಮಲ್ತಂಡ ಎಂಕ್ಲೇನು ಬಾಬ ನೆನಪು ಮಲ್ಪೇರು. ಇಂದು ಕಾಯ್ದೆಯಾದುಂಡು. ದೇಪಂಡ ನೆನಪು ಮುಖ್ಯವಾದುಂಡು. ಜ್ಞಾನ ಮಸ್ತ್ ಉಂಡು ಪಂಡ ಇಂದೆತ ಅರ್ಥ ನೆನಪು ಮಲ್ಪುವ ಪಂಡ ಅತ್ತು. ಜ್ಞಾನದ ವಿಭಾಗನೆ ಬೇತೆಯಾದುಂಡು. ಯೋಗ ಮಸ್ತ್ ಮಲ್ಲ ಸಬ್ಜೆಕ್ಟ್ ಆದುಂಡು. ಜ್ಞಾನ ಐದುಲ ಕಡಿಮೆ. ಯೋಗರ್ದು ಆತ್ಮ ಸತೋ ಪ್ರಧಾನ ಆದು ಬಿಡ್ಪುಂಡು. ದಯಪಂಡ ಮಸ್ತ್ ನೆನಪು ಮಲ್ಪೇರು. ನೆನಪಿಜ್ಜಂದೆ ಸತೋ ಪ್ರಧಾನ ಆದ ಪುಣವು ಅಸಂಭವ. ಜೋಕುಲೆ ಇಡೀ ದಿನ ಬಾಬನು ನೆನಪು ಮಲ್ಪಂದಿತ್ತಂಡ ಬಾಬಲ ನೆನಪು ಮಲ್ಪುಜೇರು. ಜೋಕುಲು ಮಸ್ತ್ ನೆನಪು ಮಲ್ಪೇರಿಂದಿತ್ತಂಡ ಬಾಬಲ ಸಹ ನೆನಪುರ್ದು ನೆನಪು ತಿಕ್ಕುಡು. ಯಾಸೆ ಯಾದ್ ಮಿಲ್ತಾ ಹೇ. ಬಾಬನು ಸೆಲೆವೇರು ಸೆಲೆತ ತಿಕ್ಕೊಂಡು. ಇಂದು ಮಲ್ತದು ಮಲ್ತಿನಂಚಿನ ಗೊಬ್ಬು ಆದುಂಡು. ಇಂದು ಮಸ್ತ್ ಎಡ್ಡೆ ತೆರಿಯೋನೊಡಾಪುಂಡು. ನೆನಪುಗಾದು ಮಸ್ತ್ ಏಕಾಂತ ಬೋಡು ತಡವಾದು ಬರ್ಪುಣಕುಲ ಸಹ ಶ್ರೇಷ್ಠ ಪದವಿನ ಪಡೆಪಿರು ಪಂದ ಐಕ ಆಧಾರ ನೆನಪಾದುಂಡು. ಅಂಚಿನಕ್ಲಿಗೆ ಮಸ್ತ್ ನೆನಪುಪ್ಪುಂಡು. ನೆನಪುಡ್ದು ನೆನಪು ತಿಕ್ಕೊಂಡು ಏಪ ಜೋಕುಲು ಮಸ್ತ್ ನೆನಪು ಮಲ್ಪೇರು. ಆಪಗ ಬಾಬಲ ಸಹ ನೆನಪು ಮಲ್ಪೇರು. ಅರ ಆಕರ್ಷಣೆ ಮಲ್ಪೇರು ಪನ್ಪೆರತ್ತೆ. ಬಾಬಾ ದಯೆ ತಜ್ಪಲೆ ಕೃಪೆ ಮಲ್ಪಲೆ ಇಂದಿಟ್ಲ ನೆನಪು ಬೋಡು. ಎಡ್ಡೆ ನೆನಪು ಮಲ್ತೆರಡ ತನ್ನಾತಿಗೆ ಆಕರ್ಷಣೆ ಆಪುಂಡು. ಶಕ್ತಿ ತಿಕ್ಕುಂಡು. ಯಾನು ಬಾಬನು ನೆನಪು ಮಲ್ತೆ ಪಂಡು ಆತ್ಮಗು ವಿಚಾರ ಬರ್ಪುಂಡು ಪಂಡಿತ್ತಂಡ ಆ ನೆನಪು ಒಂದೇ ಸರಿ ಸಂಪನ್ನ ಮಲ್ತು ಬಿಡ್ಪುಂಡು. ಜ್ಞಾನ ಧನವಾದುಂಡು. ನೆನಪುಡ್ದು ಕೂಡ ನೆನಪು ತಿಕ್ಕುಂಡು. ಇಂದೆರ್ದು ಆರೋಗ್ಯವಂತ ಆದು ಬಿಡ್ಪೇರು. ಪವಿತ್ರ ಆದು ಬಿಡ್ಪೇರು. ಬಾಬಾಗೆ ತೊಂಜಿ ಶಕ್ತಿ ಉಂಡು. ಆರ ಇಡೀ ವಿಶ್ವನು ಪವಿತ್ರ ಮಲ್ತು ಬಿಡ್ಪೇರು. ಐನೆರ್ದವರ ಬಾಬನೆ ಬತ್ತದು ಪತಿತೇರನು ಪಾವನ ಮಲ್ಪಲೆ ಪಂದು ಲೆಪ್ಪೇರು. ಮನುಷ್ಯರಂತೆ ಎಂಚಿನಲ್ಲ ತೆರಿಯೊಂದಿಜೇರು. ಕೇವಲ ಬೊಬ್ಬೆ ಪಾಡೊಂದು ಲೆತ್ತೊಂದು ಉಪ್ಪೇರು. ಬೊಕ್ಕ ಸಮಯನು ವ್ಯರ್ಥ ಮಲ್ತೊಂದು ಉಪ್ಪೇರು. ಬಾಬನು ತೆರಿಯೊಂದಿನ ಇಜ್ಜಿ ಭಲೆ ನೌದ ಭಕ್ತಿನ ಮಲ್ಪೇರು. ಶಿವನ ಮಂದಿರೊಡು ಪೋದು ಶಿವಗು ಬಲಿಹಾರಿ ಆಪಿರ ಅಂಡ ಎಂಚಿನಲ ತಿಕ್ಕುಜಿ. ನಲ್ಲ ವಿಕರ್ಮಲ ಒಂದು ಸುರುವಾಪುಂಡು. ಮಾಯೆ ತಿಕ್ಕದು ಪಾಡೊಂಡು ಪ್ರಾಪ್ತಿದಾಲ ಇಜ್ಜಿ. ಇತ್ತೆ ನಿಖಲಿಗೆ ತಿರಿದು ಪತಿತ ಪಾವನ ಬಾಬಾ ಅದುಲ್ಲಿರು ಅರೆಗೆ ಬಲಿಹಾರಿ ಆದುಪ್ಪೊಡು. ಶಿವ ಶಂಕರ ಒಂಜೆ ಪಂದು ಮನುಷ್ಯರು ತೆರಿವೆರು. ಇಂದು ಅಜ್ಞಾನವಾದುಂಡು. ಮುಲ್ಪ ಬಾಬಾ ಪದೇ ಪದೇ ತೆರಿಪವೇರು. ಮನ್ಮನಾಭವ ಏನನು ನೆನಪು ಮಲ್ತರಡ ಏನನು ಬುಡ್ದು ಬುಡುಪೇರು ಪಂದು ಮಾಯೆ ತೆರಿಯುಂಡು. ಇಂಚಿನವು ಮಾತಲ ನೆನಪುಗು ಬರ್ರೆ ಬಲ್ಲಿ ಒಂಜಿ ಕಥೆಲ ಉಂಡು. ಊರುಗೋಲುನು ಸಹ ಬುಡ್ಲೆ ಪಂದು ಮಾತೆಲ್ಲ ಬುಡುಪವೇರ ಅಂಡ ಶರೀರನು ನೆನಪು ಮಲ್ಪೊಡ್ಚಿ ಪನ್ಪುನೆಲ್ಲ ಏಪುಗಲ ಪನ್ಪುಜೇರು. ಬಾಬಾ ತೆರಿಪವೇರು ಈ ಶರೀರ ಪರತ ಆದುಂಡು. ಇದೆಲ್ಲ ಮರಪುಲೆ ಭಕ್ತಿ ಮಾರ್ಗದ ಪಾತೆರುನು ಬುಡ್ಲೆ ಒಂಜೇ ಸರಿ ಮಾತೆಲ್ಲ ಮರೆತು ಪೋಲೆ ಅತ್ತುಂಡ ಎಂಚಿನ ಮಾತಲ ಉಂಡು ಐನು ಕಾರ್ಯುಡು ಉಪಯೋಗ ಮಲ್ಪುಲೆ ಅಪಗನೆ ನೆನಪು ಉಂತುಂಡು. ಒಂಜು ವೇಳೆ ಶ್ರೇಷ್ಠ ಪದವಿನ ಪಡೆಯುಡು ಪಂದಿತ್ತನ ಮಸ್ತ್ ಪರಿಶ್ರಮ ಬೋಡು. ಶರೀರಲ್ ನೆನಪು ಉಪ್ಪೆರೆ ಬಲ್ಲಿ ಅಶರೀರಿಯಾದು ಬೈದರು ಅಶರೀರಿಯಾದು ಪೋಡು. ಬಾಬಾ ಜೋಕುಲೆಗೆ ಓದವೆರು. ಬ್ರಹ್ಮ ಒವ್ವೆ ಚಿಂತೆಜ್ಜಿ ಬ್ರಹ್ಮ ಬಗ್ ಒವ್ವೆ ಚಿಂತೆಜ್ಜಿ ಬೇರಂತೂ ಸರ್ವಿಸ್ ಮಲ್ಪೇರು. ಬಾಬರ್ದೆ ಜ್ಞಾನ ಉಂಡತ್ತೆ. ಬಾಬಡೆನೆ ಜ್ಞಾನ ಉಂಡತ್ತೆ. ಇಂದು ಬಾಬಾ ಬೊಕ್ಕ ಜೋಕುಲ್ನ ಜೊತೆತ ಗೊಬ್ಬು ಆದುಂಡು. ಜೋಕುಲ್ನ ನೆನಪು ಮಲ್ಪೇರು. ಬಾಬಲ ಕುಳಿದು ಸಕಾಸ್ ಕೊರ್ಪೇರು. ಈ ರಾಂಡಲ ಕೆಲವರು ಮಸ್ತ್ ಸೆಳೆತ ಉಂಡು ಪಂಡಿತ್ತಂಡ ಬಾಬಾ ಕುಳಿದು ಶಕ್ತಿ ಕೊರ್ಪೇರು. ಮಸ್ತ್ ಸೆಳೆತ ಇಜ್ಜಂದೆತ್ತಂಡ ಈ ಬ್ರಹ್ಮ ಬಾಬಾ ಜೋಕುಲ್ನ ಪ್ರತಿ ಬಾಬನ ನೆನಪು ಮಲ್ಪೇರು. ಒವ್ವೆ ಸಮಯಡು ಎರೆಗಾಂಡಲ ಶಕ್ತಿ ಕೊರಡು ಪಂದಿತ್ತಂಡ ನಿದ್ರೆಲ ಪಿದರ್ದು ಪೋಪುಂಡು.
ಇಂಚಿನಕ್ಲಿಗೆ ಶಕ್ತಿ ಕೊರಡಾಪುಂಡು ಪನ್ಪುನ ಚಿಂತೆಪ್ಪುಂಡು ವಿದ್ಯೆರ್ದು ಆಯಸ್ಸು ಜಾಸ್ತಿ ಆಪುಜಿ ಶಕ್ತಿರ್ದು ಆಯಸ್ಸು ವೃದ್ಧಿ ಆಪುಂಡು ಸದಾ ಆರೋಗ್ಯವಂತರಾದುಪ್ಪೇರು ಪ್ರಪಂಚಡು ಏರ್ನ ಆಯಸ್ಸಾಂಡಲ 124-150 ವರ್ಷದಿತ್ತಂಡು ಅವಶ್ಯವಾದ ಆರೋಗ್ಯವಂತರಾದುಲ್ಲೇರು ಭಕ್ತಿಲ ಮಸ್ತ್ ಮಲ್ಪೇರು ಭಕ್ತಿಡ್ಲ ಅಲ್ಪ ಸ್ವಲ್ಪ ಲಾಭ ಉಂಡು ನಷ್ಟ ಅಂತೂ ಇಜ್ಜಿ ಏರು ಭಕ್ತಿನ ಮಲ್ಪುಜೆರೋ ಅಕ್ಲ ನಡವಳಿಕೆಲ ಎಡ್ಡೆ ಅದುಪ್ಪುಜಿ ಭಕ್ತಿಡು ಭಗವಂತಡ ವಿಶ್ವಾಸ ಒಪ್ಪುಂಡು ಉದ್ಯೋಗ ವ್ಯವಹಾರಡು ಸುಳ್ಳು ಪಾಪ ಮಲ್ಪುಜೇರು ಕ್ರೋಧ ಬರ್ಪುಜಿ ಭಕ್ತರಿಗಲ ಮಹಿಮೆ ಉಂಡು ಭಕ್ತಿ ಏಪ ಸುರುವಾಂಡು ಪಂಡು ಮನುಷ್ಯರಿಗೆ ಗೊತ್ತೇ ಇಜ್ಜಿ ಜ್ಞಾನ ಅಂತೂ ಸುರುಕ್ಕೆ ತಿರಿಯುಜಿ ಭಕ್ತಿ ಸಹ ಶಕ್ತಿಶಾಲಿಯ ಒಂದು ಪೋಪುಂಡು ಆಂಡಲ ಸಹ ಏಪ ಜ್ಞಾನದ ಪ್ರಭಾವ ಬುರುಡು ಅಪಗ ಭಕ್ತಿ ಸಂಪೂರ್ಣ ಬುರುದು ಪೋಪುಂಡು ಇಂದು ಸುಖ ದುಃಖ ಭಕ್ತಿ ಜ್ಞಾನದ ಗೊಬ್ಬು ಆದುಂಡು ಸುಖ ದುಃಖನು ಭಗವಂತನೇ ಕೊರ್ಪೆರಂದು ಮನುಷ್ಯರು ಪಣದು ಬುಡ್ಪೆರು ಅರೇನು ಸರ್ವವ್ಯಾಪಿ ಪಂದು ಪನ್ಪಿರಾಂಡ ಸುಖ ದುಃಖ ಬೇತೆ ಬೇತೆ ವಸ್ತುವಾದುಂಡು ನಾಟಕ ನಡಪಂದೆ ಉಪ್ಪುನ ಕಾರಣ ಇಂಚಿನೆಲ್ಲ ತೆರೆಯುವುಜೇರು ಈತ ಮಾತ ಆತ್ಮ ಒಂಜಿ ಶರೀರವನ್ನು ಬುಡ್ದು ನನಂಜೆನು ದೇತನೋರು ಇಂದು ಸಹ ನಿಗಲಿಗೆ ಗೊತ್ತುಂಡು ಸತ್ಯ ಯುಗೊಟ್ಟು ನಿಕುಲು ಆತ್ಮಾಭಿಮಾನಿ ಆಪರು ಇತ್ತೆ ಅಂತೂ ಬಾಬಾ ಕಲ್ಪವೇರು ಜೋಕ್ಲೆ ಆತ್ಮಾಭಿಮಾನಿಯಾಲೆ ನಿಕ್ಲಿನ ಆತ್ಮ ಪಂದು ತೆರೆದು ಬಾಬನು ನೆನಪು ಮಲ್ಪೊಡು ಪವಿತ್ರ ದುಪ್ಪೊಡಾಪುಂಡು ಅಲ್ಪ ಅಂತೂ ಪವಿತ್ರ ಸುಖ ಧಾಮವಾದಿಪ್ಪುಂಡು ಸುಕೊಟ್ಟು ಏರ್ಲ ನೆನಪು ಮಲ್ಪುಜೇರು ಭಗವಂತನು ನೆನಪು ಮಲ್ಪುನನೆ ದುಕ್ಕೊಡು ತೂಲೆ ನಾಟಕ ಏತು ವಿಚಿತ್ರವಾದುಂಡು ಇಂದೇನು ನಿಕುಲೆ ನಂಬರ್ ವಾರು ತೆರೆಯೊಂದರು ಪ್ರತಿನಿತ್ಯವ ಜ್ಞಾನ ಬಿಂದುನು ಬರೆತೋರೋ ಅವುಲ ಸಹ ಭಾಷಣದ ಸಮಯಡು ರಿವೈಸ್ ಮಲ್ಪರೆಗಾದು ವೈದ್ಯರು ವಕೀಲರು ಸಹ ವಿಚಾರನು ಬರೆಯೋ ನೋಡು ಇತ್ತೆ ನಿಕ್ಲಿಗೆ ಬಾಬನ ಮತ ತಿಕ್ಕೊಂಡು ಪಂದಿತ್ತಂಡ ಆಯ್ನು ಭಾಷಣ ಮಲ್ಪನ ಸಮಯಡು ರಿವೈಸ್ ಮಲ್ಪೊಡು ಬೇರಡಂತೂ ಬಾಬನ ಪ್ರವೇಶತೆಯಾದುಂಡು ಬಾಬಾ ನಿಕ್ಲಿಗೆ ತೆರಿಪೇರು ಪಂದಿತ್ತಂಡ ಮೇರ್ಲ ಕೇನುವೆರು ಶಿವಬಾಬಾಗ ವಿಚಾರನು ತೆರಿಪ ಹೊಂದಿತ್ತಂಡ ನಿಕ್ಲಿಗೆ ತೆರಿಪೇರೇನ ಎಂಕದಾದ ಗೊತ್ತಾಪುಂಡು ಬಾಬಲ್ಲ ತೆರಿಪೇರು ಇಂದು ಮೇರ್ನ ಮಸ್ತು ಜನ್ಮದ ಅಂತಿಮ ಜನ್ಮ ಆದುಂಡು ಬ್ರಹ್ಮ ಬೊಕ್ಕ ವಿಷ್ಣುವಿನ ಚಿತ್ರಳ ಉಂಡು ನಿಕುಲು ರಾಜಧಾನಿಡು ನಂಬರ್ ವಾರು ನಡಪರು ಏತು ನೆನಪು ಮಲ್ಪರು ಧಾರಣೆ ಮಲ್ಪರು ಆತು ಪದವಿ ಪಡೆಪರು ಬಾಬಾ ತೆರಿಪವೆರು ಜೋಕ್ಲೆ ನಿಕಲಿಗೆ ಗುಹ್ಯ ಪಾತ್ರನು ತೆರಿಪವೆ ನಿಕುಲು ಹೊಸ ಜ್ಞಾನದ ವಿಚಾರಗಳನ್ನು ಬರೆಯೊನ್ಲೆ ಪರತ್ ಕೆಲಸಗು ಬರಪುಜಿ ಭಾಷಣದ್ದು ಬೊಕ್ಕ ಈ ವಿಚಾರನು ತೆರಿಪ ಹೊಂದಿತ್ತನ್ನ ಬುದ್ಧಿಡು ಎಡ್ಡೆ ಕುಲ್ಲುಂಡು ಪಂದು ನೆನಪುಗು ಬರ್ಪುನು ನಿಕುಲು ಮಾತೆರ್ಲ ಜ್ಞಾನದ ಸ್ಪೀಕರ್ ಆದುಲ್ಲರು ಅಂಡ ನಂಬರ್ ವಾರು ಎಡ್ಡೆ ಮಹಾರತಿಲುಲ್ಲೇರು ಬಾಬನ ಪಾತೆರ ಬೇತೆಯಾದುಂಡು ಈ ಪ್ರಾಪ್ತಾದ ರಡ್ಡು ಜಲ್ಲ ಒಟ್ಟಿಗೆ ಉಳ್ಳೇರು ಮಮ್ಮ ಮಾತೆರ್ದಲ ಎಡ್ಡೆ ತೆರಿಪ ಹೊಂದುಲ್ಲೇರು ಜೋಕುಲು ಸಂಪೂರ್ಣ ಮಮ್ಮನ ಸಾಕ್ಷಾತ್ಕಾರನು ತೂವೊಂದುಲ್ಲೇರು ಒಲ್ಪ ಅವಶ್ಯಕತೆ ಇತ್ತುಂಡೋ ಅಲ್ಪ ಬಾಬಲ ಸಹ ಪ್ರವೇಶ ಮಲ್ತದ್ದು ತಮ್ಮ ಕೆಲಸ ಮಲ್ತೊಂದಿತ್ತೇರು ಇದು ಮಾತಲ ತೆರಿಪವನ ಅತನ ತೆರಿಯುನಂಚಿನ ಪಾತೆರ ಆದುಂಡು ಬಿಡುವುದ ಸಮಯಡು ವಿದ್ಯಾಭ್ಯಾಸ ಒಪ್ಪುಂಡು ಇಡೀ ದಿನವಂತೂ ಉದ್ಯೋಗ ವ್ಯವಹಾರನು ಮಲ್ಪರು ವಿಚಾರ ಸಾಗರ ಮಂಥನ ಮಲ್ಪೆರೆ ಬಿಡುವು ಬೋಡು ಶಾಂತಿ ಬೋಡು ತೆರಿಯುವನ್ಲೆ ಏರೆಗಾಂಡಲ ಶಕ್ತಿ ಕೊರಡು ಏರಾಂಡಲ ಎಡ್ಡೆ ಸೇವೆ ಮಲ್ಪನ ಬಾಲೆ ಅದು ಉಲ್ಲೇರಿಂದಿತ್ತಂಡ ಅಕ್ಲಿಗೆ ಸಹಯೋಗ ಕೊರಡು ಅಕಲ್ನ ಆತ್ಮ ನೆನಪು ಮಲ್ಪೊಡಾಪುಂಡು ಶರೀರನು ನೆನಪು ಮಲ್ತೊಂಡು ಕೂಡ ಆತ್ಮನು ನೆನಪು ಮಲ್ಪೊಡಾಪುಂಡು ಈ ಯುಕ್ತಿನ ರಚನೆ ಮಲ್ಪೊಡಾಪುಂಡು ಸೇವಾಧಾರಿ ಜೋಕ್ಲಿಗೆ ಎಂಚಿನ ಆಂಡಲ ತೊಂದರೆ ಆಂಡಾರೆ ಅಕ್ಲಿಗೆ ಸಹಯೋಗ ಕೊರಡಾಪುಂಡು ಬಾಬನು ನೆನಪು ಮಲ್ಪೊಡು ಬೊಕ್ಕ ನಿಕ್ಲೆನ್ಲ ಸಹ ಆತ್ಮ ಪಂದು ತೆರಿದಾರ್ನ ಅಕಲ ಆತ್ಮನು ನೆನಪು ಮಲ್ಪೊಡು ಇಂದು ಎಂಚ ಸಕಾಸ್ ಕೊರ್ಪುನಂಚಿನ ಆದುಂಡು ಕೇವಲ ಒಂಜಿ ಜಾಗಡು ಕುಳ್ದು ನೆನಪು ಮಲ್ಪೊಡು ಪಂದತ್ತು ನಡತೊಂದು ತಿರುಗೊಂದು ಭೋಜನ ಸ್ವೀಕಾರ ಮಲ್ಪು ನಗಲ ಬಾಬನು ನೆನಪು ಮಲ್ಪುಲೆ ಬೇತಕ್ಲಿಗೆ ಶಕ್ತಿ ಕೊರಡಾಪುಂಡು ಪಂದಿತ್ತಂಡ ರಾತ್ರಿಡ್ಲ ಜಾಗೃತಾಲೆ ಜೋಕ್ಲಿಗೆ ತೆರಿಪೋಡಾಪುಡು ಬೊಲ್ಪುಗು ಲಕದು ಬಾಬನನ್ನು ಏತು ನೆನಪು ಮಲ್ಪರೋ ಆತು ಆಕರ್ಷಣೆ ಎಪ್ಪುಡು ಬಾಬಾ ಶಕ್ತಿನ ಕೊರ್ಪೇರು ಜೋಕ್ಲಿಗೆ ಸಕಾಸ್ ಕೊರ್ಪುನನೆ ಮೊರ್ನ ಕೆಲಸವಾದುಂಡು ಏಪ ಮಸ್ತು ಶಕ್ತಿನ ಕೊರಡಾಪುಂಡು ಅಪಗ ಬ್ರಹ್ಮ ಬಾಬಾ ಶಿವ ಬಾಬನ ಮಸ್ತ್ ನೆನಪು ಮಲ್ಪೇರು ಅಪಗ ಬಾಬಲ ಅಕ್ಲೆಗ್ ಶಕ್ತಿ ಕೊರ್ಪೇರು ಆತ್ಮನು ನೆನಪು ಮಲ್ತೊಂದು ಸಕಾಸ್ ಕೊರ್ಪೇರು ಈ ಬ್ರಹ್ಮ ಬಾಬಾ ಸಕಾಸ್ ಕೊರ್ಪೇರು ಆಯ್ನೆರ್ದವರ ಇಂದೆಕ್ ಕೃಪೆ ಪಂದ ಅಂಡಲ ಪನ್ಲೆ ಆಶೀರ್ವಾದ ಪಂದ ಅಂಡಲ ಪನ್ಲೆ ಎಂಚಿನ ಅಂಡಲ ಪನ್ಲೆ ಸೇವಾಧಾರಿ ಜೋಕ್ಲೆಗ್ ಕಾಯಿಲೆ ಬತ್ತಂದ ಬಾಬಾಗ ದಯೆ ಬರ್ಪುಂಡು ರಾತ್ರಿಡು ಜಾಗ್ರತ ಆಡ್ದಲ ಅಕಲ್ನ ಆತ್ಮನು ನೆನಪು ಮಲ್ಪೇರು ದಯ ಪಂಡ ಅಕ್ಲೆಗ್ ಶಕ್ತಿದ ಅವಶ್ಯಕತೆ ಇಪ್ಪುನು ನೆನಪು ಮಲ್ಪೇರಿಂದಿತ್ತಂಡ ಅಕ್ಲೆಗ್ ಪ್ರತಿಫಲವಾದ ಫಲ ನೆನಪು ತಿಕ್ಕುಂಡು ಜೋಕ್ಲ ಮಿತ್ತು ಬಾಬಾಗ ಮಸ್ತ್ ಪ್ರೀತಿ ಇಪ್ಪುಂಡು ಕೂಡ ಅಕ್ಲೆಗ್ಲ ಸಹ ನೆನಪು ಮುಟ್ಟುನು ಜ್ಞಾನ ಅಂತೂ ಸಹಜವಾದುಂಡು ಐಟು ಮಾಯದ ವಿಘ್ನೋಲು ಬರ್ಪುಜಿ
ಮುಖ್ಯವಾಯಿನವು ನೆನಪಾದುಂಡು ಐಟ್ ಮಸ್ತ್ ವಿಘ್ನೋಲು ಬರ್ಪುಂಡು ನೆನಪುಡ್ದು ಬುದ್ಧಿ ಬಂಗಾರದ ಪಾತ್ರದೆಲ್ಲ ಕಾದು ಬುಡ್ಪುಂಡು ಐಟ್ ಧಾರಣೆ ಆಪುಂಡು ಪಿಲಿತ್ತ ಪೇರು ಬಂಗಾರದ ಪಾತ್ರೆಡೆ ಉಂತುಂಡು ಪನ್ಪುನ ಗಾದೆ ಉಂಡತೆ ಬಾಬನ ಈ ಜ್ಞಾನ ಧನಕ್ಕಾದುಲ ಸಹ ಈ ಬಂಗಾರದ ಪಾತ್ರೆ ಬೋಡು ಏಪ ನೆನಪದ ಯಾತ್ರೆಡು ಪೆರೋ ಆಪಗ ಬುದ್ಧಿ ಬಂಗಾರದ ಸಮಾನ ಸ್ವಚ್ಛ ಆದುಪ್ಪುಂಡು ನೆನಪು ಮಲ್ಪಂದೆತ್ತಂಡ ಧಾರಣೆಲ ಆಪುಚಿ ಬಾಬಾ ಅಂತರ್ಯಾಮಿ ಅದುಲ್ಲೆರಂದು ತೆರಿಯುನೊಚ್ಚಿ ಎಂಚಿನ ಆಂಡಲ ಪಂಡುಂಡಲ ಸಹ ಆದುಬುಂಡು ಇಂದು ಭಕ್ತಿ ಮಾರ್ಗುಡು ಆಪುಂಡು ಬಾಲೆಜ್ ಪುಟ್ಟುಂಡಲ ಗುರುವಿನ ಕೃಪೆರ್ದು ಪನ್ಪೆರು ಒಂಜಿ ವೇಳೆ ಆವಂದೆತ್ತಂಡ ಇಂದು ಈಶ್ವರನ ಇಚ್ಛೆ ಪಂದು ಪನ್ಪೆರು ರಾತ್ರಿ ಪಗಿಳ್ದ ಅಂತರ ಉಂಡು ಬಾಬಾ ನಿಕುಲು ಜೋಕುಲಿಗೆ ನಾಟಕದ ರಹಸ್ಯವನ್ನು ಮಸ್ತ್ ಎಡ್ಡೆ ತೆರಿಪದೆರು ನಿಕುಲ ಸಹ ಸುರುಕು ತೆರಿಯೊಂದಿಜ್ಜಂಡು ಇಂದು ನಿಕುಲ್ನ ಮರುಜೀವ ಜನ್ಮವಾದುಂಡು ಇತ್ತೆ ನಿಕುಲಿಗೆ ತೆರಿದುಂಡು ಎಂಕುಲು ದೇವತೆ ಆದುಲ್ಲ ನಿಕುಲು ಈ ವಿಷಯದ ಬಗ್ಗೆ ತೆರಿಪಲೆ ಈ ಲಕ್ಷ್ಮೀನಾರಾಯಣರಿಗೆ ರಾಜ್ಯ ಎಂಚ ತಿಕ್ಕನು ಕುಡ್ಡ ಎಂಚ ಕಲೆ ಉಂಡೆರು ಪೂರ್ಣ ಇತಿಹಾಸ ಭೂಗೋಳನ ಎಂಕುಲು ತೆರಿಪವ ಈ ಬ್ರಹ್ಮ ಬಾಬಲ ಸಹ ಪನ್ಪೆರು ಯಾನ ಲಕ್ಷ್ಮೀನಾರಾಯಣರ್ನ ಪೂಜೆ ಮಲ್ತೊಂದಿತ್ತೆ ಗೀತೆ ಓದೊಂದಿತ್ತೆ ಏಪ ಬಾಬಾ ಪ್ರವೇಶ ಮಲ್ಪೆರೋ ಅಪಗ ಮಾತೆಲ್ಲ ಬುರ್ತೆ ಸಾಕ್ಷಾತ್ಕಾರವಾದುಂಡು ಐಟ್ ಬಾಬಾ ತೆರಿಪೆರು ಏನನ್ನು ನೆನಪು ಮಲ್ತಡ ವಿಕರ್ಮುಲು ವಿನಾಶ ಆಪುಂಡು ಇಂದೆಟ್ಟು ಗೀತೆ ಇಂಚಿನ ಓದುನ ಪಾತೆರೆಜ್ಜಿ ಬಾಬಾ ಬೆರಡ ಕುಳಿದು ಮಾತೆಲ್ಲ ಬುಡ್ಪವೇರು ಏಪಲ ಶಿವದರ್ಶನ ಮಲ್ಪೆರೆಗುಲ ಪೋಪುಜೇರು ಭಕ್ತಿದ ಪಾತೆರಳು ಒಂಜೇ ಸರಿ ರಾದು ಪೋಪುಂಡು ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಬುದ್ಧಿಡು ಬತುದು ಬುಡ್ಪುಂಡು ಬಾಬನ್ನು ತೆರಿಯುನದವರ ಮಾತೆಲ್ಲ ತೆರಿಯೊಂದು ಬುಡ್ಪರು ಐದವರ ನಿಕುಲು ಮಸ್ತ್ ಪೊರ್ಲಾಯಿನ ಪ್ರಬಂಧನು ಬರೆಯಲೆ ಐದು ಮನುಷ್ಯರು ಆಶ್ಚರ್ಯಚಕಿತ ಅದು ಕೇನೆರೆ ಬಲ್ತದು ಬರ್ಪೇರು ಮಂದಿರೊಡು ಪೋದು ಏರ್ನೊಟ್ಟಿಗೆ ಆಂಡಲ ಕೇಳಲ ಏಪ ಈ ಲಕ್ಷ್ಮೀನಾರಾಯಣರು ವಿಶ್ವದ ಮಾಲೀಕಾದುಲ್ಲೆರೋ ಅಪಗ ಬೊಕ್ಕ ಹೂವೆ ಧರ್ಮ ಇಜ್ಜಂಡು ಭಾರತನೆ ಇತ್ತಂಡು ಐದವರ ನಿಕುಲು ಸತ್ಯಯುಗಕ್ಕೂ ಲಕ್ಷಾಂತರ ವರ್ಷೋಲು ಎಂಚಾಂಡು ಲಕ್ಷಾಂತರ ವರ್ಷೋಲು ಇತ್ತಂಡ ಮನುಷ್ಯರು ಮಸ್ತ್ ಮಸ್ತ್ ಉಮಿಲ್ದ ಸಮಾನ ಆದು ಬುಡ್ತೇರು ಮಸ್ತ್ ಜನಸಂಖ್ಯೆ ಅವೊಂದಿತ್ತದು ಕೆಲವೊಂಜಿ ಪಾತೆರನು ತೆರಿಪಂಡಲ ಸಹ ಆಶ್ಚರ್ಯಚಕಿತ ಪೇರು ಆಂಡ ಏರು ಈ ಕುಲತಕ್ಲಾದು ಪೇರು ಅಕಲ್ನ ಬುದ್ಧಿಡೆ ಈ ಜ್ಞಾನ ಕುಳ್ಳುಂಡು ಇಜ್ಜಿ ಪಂಡಿತ್ತಂಡ ಇಂದು ಬ್ರಹ್ಮಕುಮಾರಿಯರ್ನ ವಿಚಿತ್ರ ಜ್ಞಾನವಾದುಂಡು ಪಂದು ಪನ್ಪೇರು ಇಂದೆಟ್ಟು ತೆರಿಯುನಂಚಿನ ಬುದ್ಧಿ ಬೋಡು ಮುಖ್ಯ ಪಾತೆರ ನೆನಪುದಾದುಂಡು ಸ್ತ್ರೀ ಪುರುಷ 2 ಜನ ನನವರ್ಯರ್ ನೆನಪು ಮಲ್ಪೇರು ಈ ಆತ್ಮ ಪರಮಾತ್ಮನು ನೆನಪು ಮಲ್ಪುಂಡು ಈ ಸಮಯಡು ಮಾತೆಲ್ಲ ರೋಗಿ ಆದುಲ್ಲಿರು ಇತ್ತೆ ನಿರೋಗಿ ಆದು ಪೊಡಾಪುಂಡು ಈ ವಿಷಯನು ದೀಲೆ ತೆರಿಪಲೆ ನಿಕುಲು ಏರು ಪದೇ ಪದೇ ರೋಗಿ ಆದುಪ್ಪರು ಅಕಲಿಗೆ ಎಂಕುಲು ಇಂಚಿನ ಸಂಜೀವಿನಿ ಮೂಲಿಕೆನ ಕಾರ್ಯುಡು ಕನಪರಂದಿತ್ತಂಡ ನಿಕುಲು ಏಪಲ ರೋಗಿ ಆದುಪ್ಪುಜರು ಏತೊಂಜಿ ಸಸ್ತ ಔಸ್ ಮರ್ದಾದುಂಡು 21 ಪೀಳಿಗೆ ಸತ್ಯಯುಗ ತ್ರೇತ ಯುಗಮುಟ್ಟಲ ಕಾಯಿಲೆ ಆದುಪ್ಪುಜಿ ಅವು ಸ್ವರ್ಗವಾದುಂಡು ಇಂಚಿಂಚಿನ ಅಂಶನು ನೋಟು ಮಲ್ತದು ಬರೆಯಲಿ ನಿಕುಲು ಮಾತೆಲ್ಲ ಸರ್ಜನ್ಗಿಂದಲ ಮಲ್ಲ ಅವಿನಾಶಿ ಸರ್ಜನ್ ನಿಕಲಿಗೆ ಇಂಚಿನ ಮರ್ದನು ಕೊರ್ಪೇರು ಐದು ನಿಕುಲು ಭವಿಷ್ಯದ 21 ಜನ್ಮೊಲೆಗೂ ಏಪಲ ಕಾಯಿಲೆ ಬರ್ಪುಜಿ ಇಂದು ಸಂಗಮಯುಗವಾದುಂಡು ಇಂಚಿನ ಪಾತೆರನು ಕೇಂದು ಮನುಷ್ಯರಿಗೂ ಖುಷಿಯಾಪುಂಡು ಭಗವಂತೆಲ ಪನ್ಪೇರು ಯಾನು ಅವಿನಾಶಿ ಸರ್ಜನ್ ಆದುಲ್ಲೆ ಹೇ ಪತಿತ ಪಾವನ ಅವಿನಾಶಿ ಸರ್ಜನ್ ಬಲೆ ಪಂದು ನೆನಪು ಮಲ್ಪೇರು ಇತ್ತೆ ಯಾನು ಬೈದೆ ನಿಕುಲು ಮಾತೆರೆಗಳ ತೆರಿಪವರು ಅಂತ್ಯರು ಮಾತೆರಲು ಅವಶ್ಯವಾದ ತೆರಿಯುವನವರು ಬಾಬಾ ಯುಕ್ತಿನ ತೆರಿಪವಂದು ಉಪ್ಪೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದು ಮುಖ್ಯ ಸಾರ ಒಂಜಿ ಬಾಬರ್ದು ಸಕಾಸನು ಪಡೆಯರೆಗಾದು ಬೊಲ್ಪುಗು ಲಕ್ಕದು ನೆನಪುಡು ಕುಲ್ಲೋಡು ರಾತ್ರಿ ಪಂಡ ಅಮೃತ ವೇಳೆ ಲಕ್ಕದು ಓರಿ ನನೋರ್ಯಾಗ ಶಕ್ತಿನ ಕೊರ್ದು ಸಹಯೋಗಿಯಾದು ಪೊಡಾಪುನು ರಡ್ಡು ತಮ್ಮ ಮಾತೆಲ್ಲ ಈಶ್ವರಿಯ ಸೇವೆಡು ಸಫಲ ಮಲ್ಪಲೆ ಈ ಪರತ್ತು ಶರೀರವನ್ನು ಮರತದು ಬಾಬನ ನೆನಪುಡುಪ್ಪುಡು ಪೂರ್ಣ ಬಲಿಹಾರಿಯಾದುಪ್ಪುಡು ದೇಹಿ ಅಭಿಮಾನಿ ಅಪುನ ಪರಿಶ್ರಮ ಮಲ್ಪುಡು ವರದಾನ ಸ್ವದರ್ಶನ ಚಕ್ರದ ಮೂಲಕ ಮಾಯದ ಮಾತ ಚಕ್ರವನ್ನು ಸಮಾಪ್ತಿ ಮಲ್ಪುನಂಚಿನದ ಮಾಯಾಜಿತ್ ಭವ ನಿಕ್ಲಿನ ನಿಕ್ಲು ತೆರಿಯೋನು ನಾವು ಪಂಡ ಸ್ವಯಂನ ದರ್ಶನ ಆಪುಡು ಬೊಕ್ಕ ಚಕ್ರದ ಜ್ಞಾನವನ್ನು ತೆರಿಯೋನು ನಾವು ಪಂಡ ಸ್ವದರ್ಶನ ಚಕ್ರಧಾರಿ ಆದುಪುಡು ಏಪ ಸ್ವದರ್ಶನ ಚಕ್ರಧಾರಿ ಆದು ಪೊರ ಅಪಗ ಮಸ್ತ್ ಮಾಯದ ಚಕ್ರ ಸ್ವತಃ ಸಮಾಪ್ತಿ ಆದು ಬಿಡ್ಪುಂಡು ದೇಹ ಬಾನದ ಚಕ್ರ ಸಂಬಂಧದ ಚಕ್ರ ಸಮಸ್ಯೆದ ಚಕ್ರ ಮಾಯದ ಮಸ್ತ್ ಚಕ್ರ ಉಂಡು ಅಜ್ಪತ್ತ ಮೂಜಿ ಜನ್ಮ ಇಂದುವೇ ಮಸ್ತ್ ಚಕ್ರಡು ತಿಕ್ಕದು ಪಾಡೊಂದು ಬೈದಾರು ತಿಕ್ಕದು ಬೂರೊಂದು ಬೈದಾರು ಇತ್ತೆ ಸ್ವದರ್ಶನ ಚಕ್ರಧಾರಿ ಆಪುನೆರ್ದವರ ಮಾಯಜೀತಾಪರು
ಸದರ್ಶನ ಚಕ್ರಧಾರಿಯಾದ ನಾವು ಪಂಡ ಜ್ಞಾನ ಯೋಗದ ರೆಕ್ಕೆಡ್ದು ರಾಪುನ ಕಲೆಟ್ಟು ಪೋಪುನವು. స్లోగన్ విదేహి స్థితిట్టిత్తుండ పరిస్థితులు సహజవాద పారాదు బుడుపుండు. అచ్చా. ఓం శాంతి.